ಆನಂದ್ ಫಿಲ್ಮ್ಸ್ ಬೊಕ್ಕ ದಿ ಮಂಗಳೂರಿಯನ್ಸ್ ಲಾಂಛನಡ್ ರಾಮ್ ಶೆಟ್ಟಿ ಅರ್ಪಿಸಾವನ ದಯಾನಂದ್ ಶೆಟ್ಟಿ ನಿರ್ಮಾಣ ಸಂತೋಷ್ ಶೆಟ್ಟಿ ನಿರ್ದೇಶನಡ್ ಯಾನ್ ಸೂಪರ್ ಸ್ಟಾರ್ ತುಳು ಚಲನಚಿತ್ರ ಸೆಪ್ಟೆಂಬರ್ 22 ತಾರೀಕಿಗೆ ಕರಾವಳಿ ಜಿಲ್ಲೆಡೋರ್ಮೆ ಬಿಡುಗಡೆಯಾರೆ ಉಂಡು. ಚಿತ್ರದ ಬಗ್ಗೆ ರಾಮ್ ಶೆಟ್ಟಿ ಸುದ್ದಿಗೋಷ್ಠಿಯ ವಿವರ ಕೊರಿಯರು. ಸೊ ಈ ನಮ್ಮ ಫಿಲಿಮ್ ಸೂಪರ್ ಸೂಪರ್ ಸ್ಟಾರ್ ಈ ಫಿಲಿಮ್ ಭಾರಿ ಇಂಕೊಳೊಂಜಿ ಪನ್ನಗ ಹೆಚ್ಚು ಟೈಮ್ ದೊತ್ತೊಂದ ಮಲ್ತದಿನ ಸಿನಿಮಾ ಪೂರಾ ಸಿನಿಮಾಗೂ ಒಂದೊಂದು ವರ್ಷ ಎನ್ಮ ತಿಂಗಳು ವರ್ಮ ತಿಂಗಳದ್ದು ಹೆಚ್ಚನೇ ಬೋರ್ಡ್ ಹಾಕೊಂಡು ಇಂಕೊಳೊಂಜಿ 5-6 ತಿಂಗಳು ಕಂಪ್ಲೀಟ್ ಮಲ್ತಾ ಪಿಕ್ಚರ್ ಸಿನಿಮಾ. ಸೊ ಅಂಚಾದೆ ಈ ಸರ್ತಿ ಎಲ್ಲಂಜಿ ಬಿಡುಗಡೆಗೆ ರೆಡಿ ಉಂಡು ಸಿನಿಮಾ. ಆ ಲೆಕ್ಕೋಡು ನಮ್ಮ ಹರೀಶ್ ಅನ್ನೆ ಒಳ್ಳೆ ಹರೀಶ್ ಶೆಟ್ರು ಬೇರೆ ಸುಮಾರು ತುಳು ಪಿಕ್ಚರ್ ಮಲ್ತಿರ್ಬೇಕು. ನಮ್ಮ ಬಂಗಾರದ ಕುರಲ್ಡ್ ಸೂಪರ್ ಮರ್ಮಯ ಏರೆಗವ್ಯ ಕಿರಿಕಿರಿ ಐಟ್ಲ ಪೂರ ಮಲ್ತಿದ್ದೇರು ಕೆಲಸ ವರ್ಕ್ ಬೊಕ್ಕ ಅವು ತಂದಾರು ಹಿಂದಿ ಸಿನಿಮಾಡು ಸಿಂಗಾಮಡು ಪೂರ ಆ್ಯಕ್ಟಿಂಗ್ ಮಲ್ತಿದ್ದೇರು. ಬೊಕ್ಕ ನಮ್ಮ ದಯಾನಂದನ ವಿಷಯ ಪಂಪುನ ಬೋಡ್ಸಿ CBI ಅವು ಬೊಕ್ಕ ಅವತ್ತನ ಸಿಂಗಾಮಡು ಆರ್ಲ ಆ್ಯಕ್ಟರ್ ಆದಿತ್ಯರು ಸುಮಾರು ಪಿಕ್ಚರ್ ಮಲ್ತಾರೆ. ಅದನ್ನ ಹಿಂದಿ ಸಿನಿಮಾದ ಹೀರೋ ಸಿನಿಮಾದ ಪಿಕ್ಚರ್ ರಿಲೀಸ್ ಆತಂದು ಅಂಚೆ ದಾರ್ನೇಶ್ವರ ಪಂಪುನ ಬೋಡ್ಸಿ ಒಂದು ಎಡ್ಡ ಆರ್ಟಿಸ್ಟ್ ಬೊಕ್ಕ ಅಂದೇಟ್ ಭಾರಿ ಶೋ ಕೆಲಸ ಮಾಡ್ತಿದ್ದಾರೆ. ಏನು ಪುಗಾರುನಿ ಆತು ಏನು ಇಂಕ ಸುರುಟು ಇಂಕ ಆತು ಅನುಭವ ಇಜ್ಜೆ ಅಂದ್ರೆ ಬೊಕ್ಕ ಇಂಕ ಶೂಟಿಂಗ್ ಟೂನಾಗ ಇಂಕಾರನ ಆ್ಯಕ್ಟಿಂಗ್ ಬಗ್ಗೆ ಇಂಕ ಐಟ್ ಗೊತ್ತಾಂಡು ಎಡ್ಡ ಆ್ಯಕ್ಟರ್ಲ ಪಂಡದು CID ಇಂಕ ಆತು ಏನು ಪಂಡ ಆ್ಯಕ್ಟಿಂಗ್ದ ವಿಷಯ ಕೆಲ ತೂತಿಜ್ಜೆ ಅಂಚದ ಇಂಕ ಅಂದೇಟ್ ಮೆಚ್ಚಿದ್ ಹೋಯ್ ಈ ಸಿನಿಮಾಡು. ಬೊಕ್ಕ ನಮ್ಮ ಸಂತೋಷ್ ಶೆಟ್ರು ಡೈರೆಕ್ಟರ್ ಒಳ್ಳೆಯರು. ಸೊ ಆರು CIDದ ಆ್ಯಕ್ಚುಲಿ ಡೈರೆಕ್ಟರ್ ಆರೆ ನಮ್ಮ ಈ ಸಿನಿಮಾ ಆ್ಯಕ್ಚುಲಿ ಒಂದು ಟೀಮ್ ಬಂದಾಗ CIDದ ಟೀಮ್ ಕಂಪ್ಲೀಟ್ ಹಿಂದಿದ CIDದ ಇಟ್ಟು ಕ್ಯಾಮರಾಮ್ಯಾನ್ ಅವಡ್ ರಾಜು ಕೋಟಿಯನ್ ಒಳ್ಳೆಯರು ಆರ್ಲ CIDದ ಪಂಡ ಪೂರ ಒಂದು ಟೀಮ್ ನಮ್ಮ CIDದ ಪ್ರೊಡಕ್ಷನ್ ಉಪ್ಪಾಡು ಹೀರೋಯಿನ್ ಉಪ್ಪಾಡು ಪೂರ CIDದ ಟೀಮ್ದು ಒಂದು ಸಿನಿಮಾ ಮಾಡ್ತಿದ್ದೀನ. ಆ್ಯಂಡ್ ಬೊಂಬೈದು ಎಂಕಲ್ನ ಒಂದು 7-10 ಶೋ ಆತಂದು ಪ್ರೀಮಿಯರ್ದ ಈ ಪೊರ್ತು ಪಾತೆರ್ನ CID ದಯಾ ಪುಗರ್ತೆದ ದಯಾನಂದ್ ಶೆಟ್ಟಿ ಹಿಂದಿ ಸಿನಿಮಾ ಬೊಕ್ಕ ಧಾರಾವಾಹಿ ಕ್ಷೇತ್ರಡ್ ತಾನು ಕರಿನ 25 ವರ್ಷದಿಂದ ಬೆನಂದುಲ್ಲೆ ತಾನು ಓಲುಪೋಂಡಲ ತುಳು ಸಿನಿಮಾ ಯಾಪ ಮನ್ಪೋರ್ ಪಂಡದ ಪ್ರಶ್ನೆ ಸಾವನಿತ್ತೇರು. ಇತ್ತೆ ತಾನು ನಟನೆ ಮಲ್ತಿನ ಯಾನ ಸೂಪರ್ ಸ್ಟಾರ್ ತುಳು ಸಿನಿಮಾ ಬಿಡುಗಡೆಗೆ ತಯಾರಾದಿದ್ದು ಶುಕ್ರವಾರ ಬಿಡುಗಡೆಯಾರುಂಡು. ಮೇಕಿಂಗ್ ನಿರ್ದೇಶನ ಮಾತೆಟ್ಲ ಗ್ರ್ಯಾಂಡ್ ಆದುಪ್ಪುನ ಸಿನಿಮಾನು ಖಂಡಿತ ತುಳುವೇರು ಇಷ್ಟಪಡುವೇರು ಪನ್ಪಿನ ವಿಶ್ವಾಸ ಉಂಡು ಪಂಡ ತೆರಿಪಾಯರು. ಸ್ಟೋರಿ ಬರೆರೆ ಪ್ರೋತ್ಸಾಹನ ಕೊರ್ನಿ ಎಂಕಲ್ನ ಹರೀಶ್ ಶೆಟ್ರು ಮೂಲು ಹರೀಶ್ ಅನ್ನೆ ಸುಮಾರು ಸಮಯ ಜಿಂಚಿ ಪನೊಂದುಲ್ಲೇರು ಒಂಜಿ ತುಳು ಫಿಲ್ಮ್ ಮಲ್ಪೋಡು ಎಂಕುಲು ಹಿಂದಿಡ್ ಮಸ್ತ್ ಕೆಲಸ ಮಲ್ದ ಸೀರಿಯಲ್ಸ್ ಉಪ್ಪಾಡು ಫಿಲ್ಮ್ಸ್ ಉಪ್ಪಾಡು ಸಾಧಾರಣ 25 ವರ್ಷ ಮುಟ್ಟ ಆಂಡಿತ್ತ ಕೆಲಸ ಮಾಡ್ತಿದ್ದು ಹಿಂದಿ ಫಿಲ್ಮ್ ಇಂಡಸ್ಟ್ರಿಡ್. ಅಂಚನೆ ರೆಗ್ಯುಲರ್ ಕೆಲಸ ಮಾಡ್ತೊಂದಿತ್ತ ಬಾಂಬೆಡ್ಲ ಕೆಲವು ಎಂಕಲ್ನ ಸಂಬಂಧೋಡು ಬೊಕ ನಮ್ಮ ಓಲ್ಲ ಫಂಕ್ಷನ್ ಪೋಡ ಪ್ರತಿ ಊರಿಲಕ್ಕೆ ಏನು ಹಿಂದಿಡ್ ಮಲ್ಪಾರ ತುಳಿಡೆ ಮಾರ ತುಳುಟ್ ಮಲ್ಪೆ ಕನ್ನಡ ಮಲ್ಪಲೆ ಎಂಕಲ್ ಇರುವರೆಗೆಲ್ಲ ಕನ್ನಡ ಬರ್ಪುಜಿ ಎಂಕಲ್ ಬಾಂಬೆಡ್ ಎಂಕಲ್ ಎಜುಕೇಶನ್ ಪೂರ ಬಾಂಬೆಡ್ ಆತ ನಾಳೆ ಕೊಡು ಇಲ್ಲಡ್ ಒಂಚು ತುಳು ಪಾತೆರು ಆಲೆ ಕೊಡು ತುಳು ಒಂಚೂರು ಪಾತೆರೆ ಬರ್ಪುಂಡು ಎಂಕಲಿಗೆ ಇಜಡ ಬಾಂಬೆದ ಜೋಕ್ಲೆಗೆ ಐತಲ್ಲ ಅವಸ್ಥೆ ಉಂಡು. ಅಂಚನೆ ತುಳು ಭಾಷೆ ಅಪ್ಪೆ ಭಾಷೆ ನಮ್ಮ ಬರ್ಪಿನ ಜನ್ರೇಷನ್ಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ಕಲ್ಪಾವಡು ಬೊಕ ತುಳು ಫಿಲ್ಮ್ದ ಒಂದು ಎಕ್ಸೈಟ್ಮೆಂಟ್ ಜನಕ್ಕುಲ್ಟ ಉಪ್ಪೊಡೊಂದು ಎಂಕಲಿಗೆ ಭಾರಿ ಮನಸ್ಸುಂಡು. ನಮ್ಮ ಸೌತ್ದ ಬಾಕಿ ಈವನ್ ನಮ್ಮ ಕನ್ನಡ ಫಿಲ್ಮ್ ಭಾರಿ ಎಡ್ಡೆ ಕೊಡಿ ಕಡೆ ಪಾಪ್ಯುಲರ್ ಆವೊಂದುಂಡು. KGF ಉಪ್ಪಾಡು ಕಾಂತಾರ ಉಪ್ಪಾಡು ಎಡ್ಡೆ ಫಿಲ್ಮ್ ವರ್ಲ್ಡ್ ಓವರ್ ಅವೇನು ತೂವೊಂದುಲ್ಲೇರು ಜನಕ್ಕುಲು ಅವೇನು ಅಪ್ರಿಷಿಯೇಟ್ ಮಲ್ಪೇರು. ಅಂಚೆ ನಮ್ಮ ತುಳುಲ ಒಂಚೂರು ಗ್ಲೋಬಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಹತ್ರ ಒಂಜಿ ನ್ಯಾಷನಲ್ ಲೆವೆಲ್ ಅಂದ ಬರೋಡನ್ನ ಭಾರಿ ಮನಸ್ಸುಂಡು ಎಂಕಲಿಗೆ. ಐಕ್ ದಾದ ಬೋರ್ಡ್ ಬಂದಾಗ ಕಾನ್ಸೆಪ್ಟ್ ಎಡ್ಡೆ ಬೋರ್ಡು ಸ್ಟೋರಿ ಎಡ್ಡೆ ಬೋರ್ಡು 4 ಜನ ತುಯಿನಗುಲು ಆ ವಿಷಯ ಪಾತೆರಡು ಆ ಸ್ಟೋರಿದ ವಿಷಯ ಪಾತೆರಡು 4 ಕೊಡಿಟ್ ಹೋದಾಗಲಿಕ್ಕೆ ಪನೋಡು ಎಂದು ಫಿಲ್ಮ್ ಬೈದನ್ನು ಭಾರಿ ಶೋ ಕೊಂಡು ತೂಲಿ ಮಾರ ಕಾನ್ಸೆಪ್ಟ್ ಎಡ್ಡಂಡು ಸ್ಟೋರಿ ಎಡ್ಡಂಡು ಪರ್ಫಾರ್ಮೆನ್ಸ್ ಎಡ್ಡಂಡು ಲೈಟಿಂಗ್ ಎಡ್ಡಂಡು ಕ್ಯಾಮ್ರಾ ಎಡ್ಡಂಡು ಒಂದು ಮಾತ ಒಟ್ಟಾನಾಗ ಒಂದು ಎಡ್ಡೆ ಫಿಲ್ಮ್ ಆಪುಂಡು. ಎಂಕಲ್ಲ ಕ್ಯಾಮ್ರಾಮನ್ ಕೃಷ್ಣರಾಜ್ ಕೋಟಿಯನ್ ಎಂಕಲ್ ನೋಡು CID ಇತ್ತೇರು ಸುಮಾರು ವರ್ಷ ಅವ್ರನ್ನ ಎಕ್ಸ್ಪೀರಿಯನ್ಸ್ ಉಂಡು ಸಾಧಾರಣ 22 ವರ್ಷ ಹೆಚ್ಚಾಂಡು ಆಸ್ ಎ ಕ್ಯಾಮ್ರಾ ಆಸ್ ಎ DOP. ಬಾಲಾಜಿ ಟೆಲಿಫಿಲ್ಮ್ಸ್ ಕೆಲವು ಪೂರ ಸೀರಿಯಲ್ಸ್ಲ ಶೂಟ್ ಮಾಡ್ತಾರೆ ಫಿಲ್ಮ್ಸ್ಲ ಅಂಚ ಕ್ವಾಲಿಟಿ ಆಫ್ ಯಾನ್ ಸೂಪರ್ ಸ್ಟಾರ್ ನಮ್ಮ ಇಂಚಿನ ಸ್ಕ್ರೀನ್ ದಮಿತ್ತು ತೂಪ ನಾವು ಪೂರ ಪ್ರತಿಭೆ ವರ್ಣನೆ ಎಂಕಲ್ನ ಕ್ಯಾಮ್ರಾಮನ್ ಬಾರಿ ಇಟ್ಟ ಕೆಲಸ ಆತ ನೈಟ್ ಅಂಚನೆ ಎಂಕಲ್ನ ಎಲ್ಲೆಲ್ಲ ಪ್ರೊಡಕ್ಷನ್ ಕಂಟ್ರೋಲರ್
ಒನ್ ಮ್ಯಾನ್ ಆರ್ಮಿ ಪೂರ ಎಂಕಲೆಗೆ ಎಕ್ಸ್ಪರ್ಟ್ ಜನಕುಲೆ ಬೋರ್ಡ್ ಇತ್ತಿಂದ ಎಲ್ಲಿಯ ಯೂನಿಟ್ ತೊಟ್ಟು ಅಂಚ ಶೂಟಿಂಗ್ ಎಂಕಲ್ನ ಎಂಚ ಎಂಕುಲ್ ಡಿಸೈಡ್ ಮಲ್ತಾನ ಎಂಚ ಶೆಡ್ಯೂಲ್ ಮಲ್ತಾನ ಅಂಚ 10-15 ದಿನ ತೋಲೆ ಎಂಕುಲ್ ಶೂಟಿಂಗ್ ಕಂಪ್ಲೀಟ್ ಮಲ್ದ ಶೂಟಿಂಗ್ ಹೆಚ್ಚು ಆತಿನ ಮೂಲೆ ಮ್ಯಾಂಗ್ಳೂರ್ಡೆ ಎಂಕಲ್ನ ಕೆಲವು ಲೈಟ್ ದ ಟೆಕ್ನಿಷಿಯನ್ಸ್ ಪೂರ ಬ್ಯಾಂಗ್ಳೂರ್ಡ್ ಬೈತೀನಿ ಪಡುಬಿದ್ರಿ ನಕರೆ ನಮ್ಮ ಕಾರ್ಕಳ ಮಣಿಪಾಲ್ ಉಡುಪಿ ಒಂದೇ ಬೆಲ್ಟೆಡ್ ಪೂರ ಶೂಟ್ ಮಲ್ದಿನ ಎಂಕಲ್ನ ಬ್ಯಾಕ್ಗ್ರೌಂಡ್ ಈ ಫಿಲ್ಮದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೇನು ಲೆಕ್ಕೊಂಡು ಭಾರಿ ಶೋಕೊಂಡು ಸಂಜಯ್ ವಾಂದ್ರೇಕರ್ ಅಂದ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೊಡ್ತೀನಿ ನಮ್ಮ ಬಾಲಿವುಡ್ ಕೆಲವು ಟಾಪ್ ರಾಜ್ಕುಮಾರ್ ಹಿರಾನಿನ ಟಾಪ್ ಫಿಲ್ಮ್ಸ್ ಉಂಟು ಪೂರ ಐತ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ ಎಂಕಲ್ನ CID ಇನಿಷಿಯಲ್ ಡೇಸ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ ಅಂಚನೆ ಮೂಲತ ವಿ ಮನೋಹರ್ ಸರ್ ಮ್ಯೂಸಿಕ್ ಡೈರೆಕ್ಟರ್ ಈ ಫಿಲ್ಮ್ ರಡ್ಡು ಪದ್ಯ ಉಂಡು ಒಂಜಿ ಪದ್ಯ ಐತ ಬಾರಿ ಪಾಪ್ಯುಲರ್ಲಿ ಟ್ರೆಂಡ್ ಆವೊಂದುಂಡು ಕಮಲ ಕಮಲ ಐತ ಮ್ಯೂಸಿಕ್ ವಿ ಮನೋಹರ್ ಸರ್ ಪದ್ಯ ಪಂತಿನಿ ಎಂಕಲ್ನ ಗುರುಕಿರಣ್ ಸರ್ ಬಾರಿ ಎಡ್ಡೆ ಪದ್ಯ ಶೂಟ್ಲ ಆತಂಡು ಪದ್ಯಲ ಆತೆ ಪೊರ್ಲ ಆತಂಡು ನಟೆ ಹರೀಶ್ ವಾಸು ಶೆಟ್ಟಿ ಪಾತೆರೊಂದು ಸೆನ್ಸಾರ್ಡ್ UA ಸರ್ಟಿಫಿಕೇಟ್ ಪಡೆದುಪ್ಪುನ ಸಿನಿಮಾ ಸೆನ್ಸಾರ್ ಮಂಡಳಿರ್ದು ಮೆಚ್ಚುಗೆನ್ ಪಡೆತನು ತುಳು ಸಿನಿಮಾ ರಂಗಗ್ ಯಾನ್ ಸೂಪರ್ ಸ್ಟಾರ್ ಮೂಲಕ ಒಂಜಿ ಸದಾಭಿರುಚಿತ ಚಿತ್ರ ತಿಕ್ಕೆರ ಉಂಡು ಕುಟುಂಬ ಸಮೇತ ಚಿತ್ರನ ವೀಕ್ಷಣೆ ಮಲ್ಪುಲಿ ಪಂಡ ತೆರಿಪಾಯರು ತುಳು ಇಂಡಸ್ಟ್ರಿ ಯಾನೊಂಜಿ ಎಂಕ್ ಅವಕಾಶ ತಿಕ್ಕದು ನಂಜಿ 16 ವರ್ಷದ ಇಂಚೆ ಮಲ್ತೊಂದುಲ್ಲೆ ದೇದಾಸ್ ಕಾಪಿಗಾಡ್ ಆರ್ನ ತೆಲುಕದ ಬೊಳ್ಳಿಡು ಅವು ಅಂಬಾಸಿಡರ್ದ ಸೀನ್ ಸ್ಲೋ ಮೋಷನ್ ಒಂಚೂರು ಎಂಕ್ ಹೆಚ್ಚ ಕವರೇಜ್ ಕೊಂಡು ಐದು ಪಕ್ಕ ಅವು ಅಂಬಾಸಿಡರ್ದ ಸೀನ್ಸ್ ಸ್ಲೋ ಮೋಷನ್ ಕ್ಯಾರೆಕ್ಟರ್ ಡೆವಲಪ್ ಮಲ್ತದ ಬೇತೆ ಬೇತೆ ಫಿಲ್ಮ್ಡ್ಲ ಎಂಕ್ ಕೆಲಸ ಮಲ್ಪರೆ ಚಾನ್ಸ್ ಕೊಡ್ತಾರೆ ಹಿಂದಿ ಇಂಡಸ್ಟ್ರಿ ದಯಾನ್ಯ ಪಂಡೇರ್ ಎಂಕುಲು ಆಲ್ಮೋಸ್ಟ್ ಇಂದು 25 ಇಯರ್ಸ್ ರೀಚ್ ಮಲ್ತು ಆಂಡಲ ಎಂಕಲೆಗೊಂಜಿ ಮಸ್ತ್ ವರ್ಷದಿಂಚಿ ಇನ್ನೊಂದಿತ್ತ ತುಳು ಪಿಕ್ಚರ್ ತಾಯಿ ನಮ್ಮ ಮಲ್ಪರೆ ಬಲ್ಲಿ ಮುಂಬೈದ ಯೂನಿಟ್ ಎಂಕಲೆಗೊಂಜಿ ಪ್ರೊಡಕ್ಷನ್ ಹೌಸ್ ಆಲ್ರೆಡಿ ರೆಡಿ ಇತ್ತಂಡು ದಟ್ ಈಸ್ CID TV ಸೀರಿಯಲ್ 21 ವರ್ಷ ನಾನ್ ಸ್ಟಾಪ್ ವಿದೌಟ್ ಎನಿ ಕಟ್ they had more than 1700 episodes ಹೆಚ್ಚನೆ ಮಲ್ದ ಐಟ್ ಯಾನ್ಲೊಂಜಿ 70-80 ಎಪಿಸೋಡ್ಸ್ ಇಂಕ ಅವಕಾಶ ತೆಕ್ಕದನ್ ಮಲ್ಪರೆ ಇಂಕಲೆ ಪ್ರೊಡಕ್ಷನ್ ಹೌಸ್ ರೆಡಿ ಇತ್ತಂದು ಸ್ಟೋರಿ ಬೋರ್ಡ್ ಇತ್ತಂದು ಸಂತೋಷ್ ಸರ್ ಆ 1700 ಒಂಜಿ 30% ಆ ಸ್ಟೋರಿ ಬರೀತಾರೆ ಇಂಕಲ ಮಸ್ತ್ ಎಪಿಸೋಡ್ ಆನ್ ಕ್ಯಾರೆಕ್ಟರ್ ರೋಲ್ ಮಲ್ದೆ ಕುಸಲ್ ದರಸೆ ನವೀನ್ ಡಿ ಪಡೀಲ್ ನಿರ್ದೇಶಕರು ಸಂತೋಷ್ ಶೆಟ್ಟಿ ಕಲಾ ನಿರ್ದೇಶಕರು ತಮ್ಮ ಲಕ್ಷ್ಮಣ್ ಇಂಚಿತ್ತಿ ಪ್ರಮುಖರು ಸುದ್ದಿಗೋಷ್ಠಿ ಪಾಲ್ಪಡೆದು ಚಿತ್ರದ ಬಗ್ಗೆ ತೆರಿಪಾಯರು ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾದ ಬಗ್ಗೆ ಸಾಧಾರಣ ನಿಕ್ಲೆ ಗೊತ್ತುಂಡು ಒಂಜಿ ಮಲ್ಲ ತಂಡ ನಮ್ಮ ತುಳು ಚಿತ್ರರಂಗಗೆ ಕಾರ್ದೀತಂಡು ಎಂಕಲ್ನ ದಯ ಶೆಟ್ರು ಎಂಕಲ್ನ ಆನ್ನೆ ರಾಮ್ ಶೆಟ್ರನ ಬ್ಯಾನರ್ಡ್ ಹರೀಶ್ ವಾಸ್ ಶೆಟ್ರು ಬೊಕ್ಕ ತನ್ನ ತಂಡದೊಟ್ಟಿಗೆ ಸೇರಿದ ನಿರ್ಮಾಣ ಆಯ್ನಂಚಿನ ಚಿತ್ರ ಯಾನ್ ಸೂಪರ್ ಸ್ಟಾರ್ ಅದು ಯಾನೊಂಜಿ ಎಂಕೊಂದು ಇಲ್ಲಿ ಜಾಗೆ ಕೊಡ್ತೀರಿ ಎಡ್ಡೆ ಕ್ಯಾರೆಕ್ಟರ್ ಮಂತ ಬ್ಯಾನ್ ಬೊಕ್ಕೊಂದು ವಿಭಿನ್ನವಾದ ಕಥೆಯನ್ನು ಪತ್ತೊಂದು ಬೈದಿರು ಮಗಳು ಒಂಜಿ ಬೇತೆನೇ ರೀತಿದ ಒಂಜಿ ಸ್ಕ್ರಿಪ್ಟ್ ಒಂದು ಅವು ತೂಲೆ ನೆತ್ತ ಬಗ್ಗೆ ನಾನು ಜಾಸ್ತಿ ಪನ್ಪುಜಿ ಮರಣಿ ಮೀಡಿಯಾಡ್ಲ ಪಂಡೇನು ಒಂಜಿ ಸಸ್ಪೆನ್ಸ್ ಥ್ರಿಲ್ಲಿಂಗ್ ಒಂಜಿ ಸಿನಿಮಾ ಇಂಗಲ ಸಂತೋಷ್ ಶೆಟ್ರು ನಿರ್ದೇಶನ ಮಂದಿರು CID ನಿಕ್ಲೆ ಗೊತ್ತುಪ್ಪು 5 ವರ್ಷ ಒಂಜಿ ಸೀರಿಯಲ್ ಆಲ್ ಓವರ್ ಇಂಡಿಯಾಡ್ ಬೊಕ್ಕ ಇಡೀ ವರ್ಲ್ಡ್ಗೆ ತಿರುಪಾಯಿ ನಂಚಿನ ಒಂಜಿ CID ಸೀರಿಯಲ್ ಐತ ಪೂರ ಟೆಕ್ನಿಷಿಯನ್ ನಕುಲು ನೆಟ್ ವರ್ಕ್ ಮಂದಿರು ಸರ್ ನಂಗೆ ಪೂರ ಪಂಡೇನ ಸ್ಟೋರಿದ ವಿಷಯ ಪೂರ how we made the story and how it we conceptualized. Thank you all of you for coming here, and please support my play this film. We must schedule ಜಾಸ್ತಿ ಜೊತೆಂದಿದ್ದೇವೆ 20-25 ಡೇಸ್ ಮುಗಿದು ರಿಲೀಸ್ ಲಾವೊಂದುಂಡು ಬೊಕ್ಕ ಶೆಡ್ಯೂಲ್ 9 to 9 ಇತ್ತಂಡು 9 to 9 ಆನ 6th ಲೈ ಮುಗಿತೊಂದಿತ್ತೇರು ನಮಕ್ ದಾಲ ಪ್ರಾಬ್ಲಮ್ ಆದಿಜ್ಜಾನು ಸ್ಕೂಲ್ದ ಬಗ್ಗೆ ಹೋಯ್ತಲ್ಲ ಎಂಕ್ ಆ್ಯಕ್ಚುಲಿ ನೀವು CID ಟೀಮನ್ನು ಗೊತ್ತೇ ಇದ್ದಾನೆ ಬೊಕ್ಕ ಫಸ್ಟ್ ಆ್ಯಂಡ್ ಶೂಟಿಂಗ್ ಶೆಡ್ಯೂಲ್ಗೆ ಬರ್ನಾಗ ಗೊತ್ತಾಯ್ನು ಅವಾಗ ಹೆಂಗೆ ಮಸ್ತ್ ಖುಷಿ ಆನ್ ಬೊಕ್ಕ ಮೂವಿ ಮಸ್ತ್ ಶೋಕ್ ಮಾಡ್ತಿದ್ದೇರು
ಸಂತೋಷ್ ಸರ್ ಆವಡ್ DOP ಸರ್ ಆವಡ್ ದಯಾ ಸರ್ ಆವಡ್ ಪೂರಕ್ಲು ಶೋ ಕೂಡ ಮಾಡ್ತಿದ್ದಾರೆ. ಅದು ಯಾನ್ ಸೂಪರ್ ಸ್ಟಾರ್ ಮೂವಿ 22 ರಿಲೀಸ್ ಆವೊಂದುಂಡು ಏನ ಸೈಡ್ ಬೆಸ್ಟ್ ವಿಶಸ್ ಈ ಮೂವಿಗೆ ಅಂಚನೆ ಯಾನ್ ಎಂಕಿ ಮೂವಿದ ಸೆಟ್ ಮಸ್ತ್ ಇಷ್ಟ ಆತಂದು CID ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇಟ್ಟುಂಡು ಆ್ಯಂಡ್ ಕನ್ನಡ ಅಂಡ ಆ್ಯಕ್ಚುಲಿ ಮಿಕ್ಕಲ್ 9 to 9 ತೊಂತಾರೆ ಪನ್ಲಕ್ಕನೆ 6 July ಮುಗಿತೊಂದಿತ್ತೇರು ಆ್ಯಂಡ್ ಮೆಕ್ಕಲ್ ಏಪ ಮೂವಿ ಮಂತೇರು ಮಸ್ತ್ ಬೇಗ ಮೂವಿ ಆಂಡ್ ಏಪ ರಿಲೀಸ್ ಮಂತೇರು ಗೊತ್ತೇ ಆತಜಿ. ಸೊ ಎಡ್ಡೆ ಬೈದನ್ ಮೂವಿ ದಯಾ ಸರ್ ಅಂಚನೆ ನವೀನ್ ಡಿ ಪಾಟೀಲ್ ಸರ್ ಅಂಜಿ ರಾಮ್ ಶೆಟ್ಟಿ ಸಂತೋಷ್ ಸರ್ ಪೂರ ಮಸ್ತ್ ಹೆಲ್ಪ್ ಮಂದಿರು ಇಂಕ್